ಒಂಜಿ ಮೂಜಿ ಸಾರ 4 ಸಾರ ಜನ ಕುಲ್ಲುದು ಸಾಮೂಹಿಕವಾದ ಕುಂಕುಮಾರ್ಚನೆ ಬಿಡು ಭಾಗವಹಿಸೇನ ಸುರುತ ಸರ್ತಿ ಅಂದು ಪನ್ನೆಡ ತಪ್ಪ ಒಂದು ಎಂಚ ಇತ್ತನ್ ಪನ್ನೆಡ ಸಾಮೂಹಿಕ ಕುಂಕುಮಾರ್ಚನೆ ನಮಕ್ ಬೇತ ಕಡೆಗೆ ಗಮನ ಪೋರೆಗೆ ಸಾಧ್ಯ ಇಜ್ಜಿ ಆ ಬಪ್ಪನಾರ್ದ ಹೊರಕಾಣಿಕೆಲ್ಲ ಆ ಪೊರ್ತುಗೆ ಬತ್ತಂಡು ಒಂದು ನಮಕ್ ಬಪ್ಪನಾರ್ದ ಅಪ್ಪೆ ದುರ್ಗಾ ಪರಮೇಶ್ವರಿ ದೇವಿನ ಒಂಜಿ ಹಾರೈಕೆ ಅಂದು ಪಂಡೇರಿ ನಮ್ಮ ಈ ಒಂಜಿ ವಿದ್ಯುತ್ ದೀಪಾಲಂಕಾರಡು ನಮ್ಮ ಭಗವತಿ ಕ್ಷೇತ್ರ ಎಂಚ ಕಂಗೊಳಿ ಸೌಂಡ್ ಉಂಡು ಪನ್ಪಿನ ನಾನು ತೋಜ ಬಲೆ ವಿಡಿಯೋ ಬರ್ಪಾರಿ ಇರು ಯೂಟ್ಯೂಬ್ ಮಲೆ ಜೊತೆ ಆಯ್ತು ತೂಲೆ ಇರು ಬರ್ಪಾರವೇ ಇರು ಹಾಯ್ ಪನ್ಲೆ ಪೂರಾಗಿಲ್ಲ ಹಾಯ್ ಪನ್ಲೆ ಅವೇ ಅವೇ ಒಂದೇ ಪಿರವುಡು ಮಸ್ತ್ ಸ್ವಯಂ ಸೇವಕರಾದ ಪಡು ಕರ ಸೇವಕರನ್ನ ಮಸ್ತ್ ಶ್ರಮ ಉಂಟು ನೆತ್ತ ಪಿರವುಡು ಜನ ಸಾಗರ ಬರೊಂದೇ ಇಲ್ಲೇರು ಆ ಗಂಗಾ ಆರತಿಗೂ ಲಕ್ಷಾಂತರ ಜನ ಹರಿದು ಬರ್ಪಿನ ಒಂಜಿ ಸಾಧ್ಯತೆ ಎಲ್ಲ ಉಂಡು ಓಮ್ದ ಒಂಜಿ ಚಿತ್ರ ಮಲ್ತದ ಐಕ್ ಒಂಜಿ ಲೈಟ್ ಕೊಡ್ತಿರ್ದುಲೆ ಭಾರಿ ಶೋಕ ಆತಂಡು ಜನಕ್ಲೇನ ಮಲ್ತಂದ್ರು ಅಲ್ಪ ಅಲ್ಪ ಪೋದು ಫೋಟೋಸ್ ಪುರಗೆ ಎತ್ತದು ಖುಷಿನ್ ಪಾಡೋಂದುಲ್ಲೇರು ದೇವಿನ ಒಂಜಿ ಕಣ್ಣದ ಒಂಜಿ ಚಿತ್ರಣ ಮೂಕುದ ಬೊಟ್ಟ ಅದು ಪಡು ಎರೆ ಪುರ ಬರ್ರೆಗೆ ಆ ಒಂದು ಇಜ್ಜಿ ನಿಕ್ಕಲು ಅಲ್ಪರ್ದಕ್ಕದು ಒಂದು ಎನ್ನ ವಿಡಿಯೋ ಅಂತದ್ದು ದೇವರಡ ಒಂಜಿ ಆಶೀರ್ವಾದವನ್ನು ಪಡೆಯೋನ್ಲೆ ಮಾತರೆಗ್ಲ ಸೊಲ್ಮೆಲು ಯಾನ ನಿಕ್ಲೇನ ಮೊಕೆದ ಪ್ರಿಯಾಂಕ ಸಂತೋಷ್. ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ತುಡರದ ಬಲ್ಪು. ಯಾನಿನಿ ಮೂಜಿನ ದಿನ ನಮ್ಮ ಸಸಿಹಿತ್ಲು ಶ್ರೀ ಭಗವತಿ ದೇವಸ್ಥಾನದ ಬ್ರಹ್ಮಕಲಶೋತ್ಸವದ ಮೂಜಿನ ದಿನ ಪಂಡ 4-2 ತಾರೀಕು ಮುಟ್ಟ ಬ್ರಹ್ಮಕಲಶೋತ್ಸವ ನಡತೊಂದುಂಡು. ಇನಿ ಆಜಿನ ತಾರೀಕು ಮಾರ್ಚ್ 2020 ಇನಿ ಯಾನ್ ಇಡೆಗೆ ಬೈದೆ ಇನಿ ಒಂಜಿ ಮುಲ್ಪ ಮಸ್ತ್ ವಿಶೇಷ ಒಂಜಿ ಪೂಜಾ ವಿಧಿವಿಧಾನ ನಡಪೆರೆಗೊಂಡು ಅವು ಏನಂದು ಪಂಡ ಮಹಿಳಾ ವೃಂದದ ಗನ ಸಾಮೂಹಿಕ ಕುಂಕುಮಾರ್ಚನೆ ನೆರವೇರಿಕೆ ಅವರಿಗೊಂಡು ಐಕು ಬೋಡದ ಒಂಜಿ 3 ಸಾವಿರ ಪೊಂಜೋನಕಲು ದೇವಸ್ಥಾನದ ಉಲಾಯ್ಡು ಉಲ್ಲೇರು ಅಂಚೆನೆ ದೇವಸ್ಥಾನ ತೂವಲಿ ದಿನೋರ್ದು ದಿನ ಭಕ್ತರನ ಸಂಖ್ಯೆ ಈಡೆಗೆ ಬರ್ಪಿನ ಜಾಸ್ತಿ ಒಂದುಂಡು. ಅಂಚೆನೆ ಯಾನು ಮೊರಣಿದ ದಿನ ಪಂಡ ಮಾರ್ಚ್ 4 ಸುರುತ್ತ ದಿನದ ಬ್ರಹ್ಮಕಲಶೋತ್ಸವದ ಹೊರೆ ಕಾಣಿಕೆದ ಒಂಜಿ ವಿಡಿಯೋ ಪಾರ್ದಿತ್ತೆ ಐಕು 1 ಜನ ಮಸ್ತ್ ಎಂಕ್ ಮೋಕೆಯನ್ನು ತೋಜಾದಾರೆ ಮಸ್ತ್ ಕಮೆಂಟ್ ಬೈದಂಡು ಕಮೆಂಟ್ಗೆ ರಿಪ್ಲೈ ಮಲ್ಪೆರಿಗೆ ಎಂಕ್ ಪುರ್ಸೋತೆ ಸಿಕ್ಕೊಂದಿಜ್ಜಿ ಎರೆಗೆ ಬರೋ ಏನು ಕಮೆಂಟ್ಗೆ ರಿಪ್ಲೈ ಮಲ್ದಿಜ್ಜಿ ಬೇಜಾರು ಮಲ್ತನೋಚಿ ಈತ ಸಾಮೂಹಿಕ ಒಂಜಿ ಕುಂಕುಮಾರ್ಚನೆಗೆ ಪೂರ ಸಂಪೂರ್ಣ ತಯಾರಿ ಆತನು ಈತ ಯಾನ್ ಲಂಚನೆ ಶಾಲೆಗೆ ಹೋದು ಎನ್ನ ಶಾಲೆದ ಕೆಲಸ ಏನುಂಟು ಅವೇನು ಮಲ್ತದಿತ್ತೆ ಅನ್ ಬೈದೆ ಈತ ನಮ್ಮ ದೇವಸ್ಥಾನದ ಒಲೆ ಪೋಯಿ ಬಲೆ ಈತ ತುರೆ ಎನ್ನ ಸಬ್ಸ್ಕ್ರೈಬರ್ಸ್ ಮಸ್ತ್ ಜನ ಸಿಕ್ಕಿದ್ದಾರೆ. ಐಟ್ ಮೊಗಲ್ನ ಬಗ್ಗೆ ಮೊಗಲ್ ಒಂಜಿ ಏನಾನ ಒಂಜಿ ಸಮಿತಿ ಪುರ ಉಂಡು ಐತ ಬಗ್ಗೆ ಒಂಜಿ 2 ಪಾತೆರ ಪನ್ಪೇರು ಜನಕ್ಕೆ ಪಂಡೆ ಎನ್ನ ಸಬ್ಸ್ಕ್ರೈಬರ್ಸ್ ಆಗಲಿ ಗೊತ್ತಾವಡು ಪನ್ಪಿನ ಒಂಜಿ ಪಾತೆರನ್ನು ಪಂಡೆ ರೀತಿ ಮೇರು ಗೋಪಾಲ್ ಕೋಟಿ ಅನ್ ಪಂಡದು ಅಂಚನೆ ಮೇರು ರಾಜೇಶ್ ಅಂಚನ್ ಗಾಂಧಿ ಮೊಕಲ್ನ ಬಗ್ಗೆ ಇಟ್ಟು ನೀಕಲ್ಲಿಗೆ ಒಂಜಿ 2 ಪಾತೆರ ಪಂದ್ರೆಗುಲ್ಲೇರು ಶುರುವಾದ ನಮ್ಮ ಭಗವತಿ ಅಪ್ಪೆಗೆ ಸೊಲ್ಮೆ ಸಂದ ಒಂದಿಲ್ಲ ಅಂಚನೆ ನಮ್ಮ ತುಡಲ್ದ ಬಲ್ಪು ಬಂದು ನಮ್ಮ ಚಾನಲ್ ಉಂಟು ಐಕಲ ಎಂಕಲು ಸೊಲ್ಮೆ ಸಂದ ಒಂದಿಲ್ಲ ಒಕ್ಕ ಎಂಕಲು ಪತಂಜಲಿ ಯೋಗ ಶಿಕ್ಷಣ ಸಮಿತಿ ಐಟ್ ಎಂಕಲು ವರ್ಕಿಂಗ್ ಮಲ್ತೊಂದಿಲ್ಲ ಅಂಚನೆ ಎಂಕಲು ಸ್ವಯಂ ಸೇವಕರಾದ ಮುಲ್ಪ ಬತ್ತದಿಲ್ಲ ನಮ್ಮ ಭಗವತಿ ದೇವಸ್ಥಾನದ ಪೂರ ಅನ್ನ ಸಂತರ್ಪಣೆ ಮುಲ್ಪ ಪೂರ ಸೇವೆ ಮಲ್ತೊಂದಿಲ್ಲ ಐಕ ಹತ್ರ ಎಂಕಲು ಮಾತಿರ್ಲ ನಿಕಲ್ನ ಚಾನಲ್ಗೆ ಸೊಲ್ಮೆ ಸಂದಾದು ಎಸ್ ನಿಕ್ಲೆಗ್ಲ ಮಸ್ತ್ ಧನ್ಯವಾದ. ಯಾನ್ ಎದುರುಡು ಬನ್ನಗ ಬರ್ತದೆ ಮೊಗಲು ಎಂಕುಲು ಇರ್ನ ಚಾನಲ್ ತುಪ್ಪ ಇರ್ನ ಚಾನಲ್ ನನಾತ್ ಬುಲೆವಾಡ್ ಪನ್ಪಿನ ಒಂಜಿ ಆಶಯ ಅನ್ಕೋರಿ ಮಸ್ತ್ ಖುಷಿ ಆಂಡ್ ಎಸ್ ನಮ್ಮ ಐತೆ ಪೋಯತೆ ಉಲೈಗ ಎಸ್ ಬಲ್ ಅಂದೆ ಮತ್ತೆ ನಮಕ್ಕೆ ಸಪೋರ್ಟ್ ಬೋರ್ಡ್ ಮಾತಗಲ್ಲ ಸಂಗೀತ ಪಕ್ಕ ಬಳಗ ಅದೇ ರೀತಿ ಮಿತ್ರಪಟ್ಟಣದ ಎಸ್ತುಲೆ ಒಂಜೋನಗಲ್ಲ ರಾಶಿ ಉಂಟು ಒಂಜಿ 3 ಸಾವಿರ ಜನತ ಒಂಜಿ ಕುಂಕುಮಾರ್ಚನೆ ನಡತೊಂದು ಸಾಮೂಹಿಕ ಕುಂಕುಮಾರ್ಚನೆ ಬಾರಿ ಖುಷಿ ಆಪುಂಡು ಮಾತಗಲ್ಲ ಒಟ್ಟು ಸೇರಿದೇರು ಪೊಂಜೋನಗಲು ಬಾರಿ ಪೊರ್ಲುದ ಸೀರೆನು ತುತ್ತೊಂದು ಅಂಚೆನೆ ತರೆಕ್ ಪೂನು ದಿವೊಂದು ಕೈಟ್ ಜಿಂಜ ನಿಲಿಕ್ಕೆ ಕಾಜಿನ ಪಾಡೊಂದು ಮಾತ ಪೊಂಜೋನಕಲ ಮುಲ್ಪ ತಯಾರಾತೇರು ಉನೇನು ತೂವೆರೆಗ್ ರಡ್ಡ್ ಕಣ್ಣಿ ಅವೊಂದಿಜ್ಜಿ 8 ಜನ ಉಲ್ಲೇರು ಮುಲ್ಪ ಮಸ್ತ್ ಖುಷಿ ಅವೊಂದು ಎಂಕ್ ಈತ ಎಂಕಲೆಲ್ಲದಾಗೆಲ್ಲ ಅಲ್ಪ ಕುಲ್ದೇರು ಎಂಕ್ ಜಾಗ ದೀತೆರು ಈತ ಯಾನ್ ಅಡೆಗೆ ಪೋಂದುಲೆ ಅವರ ದೇವಸ್ಥಾನಕ್ಕೆ ಒಂಜಿ ಸುತ್ತು ಬರ್ಕನಮ್ಮ ಅವೇ ಕುಂಕುಮಾರ್ಚನೆ ಪ್ರಕ್ರಿಯೆ ಶುರುವಾಪು ಕುಂಕುಮಾರ್ಚನೆ ಸೇವೆ ನಡಪುನ ಆದು ಕೊತ್ತಲ ಮಾತೆಲ್ಲ ಮೌನವಾಗಿ ಉಟ್ಕೊಡ್ಪಟ್ಟು ಕೇಳೋದಿಲ್ಲ ದೇವಪಂಡ ದೇವರಿಗೆ ಸಮರ್ಪಣೆ ಆಪಿನ ಕುಂಕುಮ ಮಸ್ತ್ ಪವಿತ್ರ ಎಂಚಿನ ವಸ್ತು 5 ವಾರಗಳ ಮೈಲಿಗೆ ಅವರ ಬೆಲೆ
ವಿದ್ಮಹೇ ಭವಿಷ್ಯವೇನಾಂ ಅಪ್ಪನಗಳು ಈ ದುರ್ಗಾ ಕುಂಕುಮಾರ್ಚನೆಯನ್ನು ಭಕ್ತರಿಂದ ಅಂಡ ಅಪ್ಪನ ವಿಶೇಷವಾಗಿ ಒಂದಿತ್ತು ಅನುಗ್ರಹ ಪ್ರಾಪ್ತಿಯಿಂದ ಅವರ ಮಾತೆಲ್ಲ ಸೇರಿಂದ ಇತ್ತಿನಂಚಿತ್ತನ ಜಾಗಡೆ ಇಪ್ಪುನಂಚಿತ್ತನ ವ್ಯವಸ್ಥೆಡೆ ಭಕ್ತಿಗೆ ಪ್ರಧಾನವಾದ ನೀಡು ಈ ಅರ್ಚನೆ ನಮ್ಮ ಅಪ್ಪೆಗೆ ಸಮರ್ಪಣೆ ಮಾಡ್ತಾರೆ ಗೊಲ್ಲ ಅನ್ನಡ ಅವರ ಜಾತ ಬಂದು ನಡಪನಂಚಿತ್ತನ ಈ ಪೂಜೆಡೆ ಮಾತೆಲ್ಲ ಕಾಯ ವಾಚ ಮನಸ್ಸು ಈ ಪೂಜೆಗಾಗಿ ಇದು ಭಕ್ತರು ಕುಂಕುಮಾರ್ಚನ ಸೇವನೆ ಮಾಡಬಹುದಾದ ಮಟ್ಟದ ಸುಲಭ ಪ್ರಾರ್ಥನೆ ಮಾಡಿಕೊಂಡು ಇತ್ತೆ ಗುರು ಗಣಪತಿ ಪೂಜೆ ಅಂಚನೆ ಸಂಕಲ್ಪ ಪ್ರಾರಂಭ ಹಾಕೊಂಡು ಅನ್ನಡದಾಗರ ನೇರವಾಗಿ ಇಗಲು ಕೊಲ್ಲೋಡು ಕೈ ಮುಗಿಯೋಡು ಅಲ್ಪನ ಚಿತ್ತನ ಆಳಕಟ್ಟೆಯನ್ನು ತೆಗೆದುಕೊಳ್ಳಿ ಕೈ ಮುಗಿಲೆ ನೇರವಾದ ಕೊಲ್ಲುಲೆ ಇಗಲ ಗುರುಗಳನ್ನೇ ಸ್ಮರಣ ಮಾಡ್ತಾರೆ ಮಾತೆಲ್ಲ ಬಂದು ಗಟ್ಟಿ ಬಂದು ಶ್ರೀ ಗುರುಭ್ಯೋ ನಮಃ ಪ್ರಾರ್ಥನಾ ಸಮರ್ಪಯಾಮಿ ಅಂಚನೆ ನಮ್ಮ ಈ ಪೂಜೆಗೆ ವಿಘ್ನಗಳು ನಾನಾ ರೀತಿಯಾದ ಬರ್ತದೆ ಮುಖ್ಯವಾದ ಪ್ರಾಕೃತಿಕವಾದ ವಿಘ್ನಗಳು ಬರ್ಲಿಕ್ಕಲ್ಲಿ ಶಾರೀರಿಕವಾದ ವಿಘ್ನಗಳು ಬರ್ಲಿಕ್ಕಲ್ಲಿ ಅಂಚಿತ್ತನ ವಿಘ್ನ ಪರಿಹಾರಾರ್ಥವಾದ ಮಹಾಗಣಪತಿ ದೇವರ ಸ್ಮರಣ ಕೈಗೊಂಡು ಕೊಡಲ ಕೈ ಮುಗಿದೆ ಮಹಾಗಣಪತಿ ಸ್ಮರಣ ಮಾಡುವುದ ಸುಮುಖಶ್ಚೈಕದಂತಶ್ಚ ಕಪಿಲೋಗಜಕರ್ಣಕ ಲಂಬೋದರಶ್ಚ ವಿಕಟೋ ವಿಘ್ನನಾಥೋಗಣಾಧಿಪ ಧೂಮಕೇತುರುಗಣಾಧ್ಯಕ್ಷೋಪಾಲತಂತ್ರೋ ಗಜಾನನ ದ್ವಾದಶೈಕಾನಿ ನಾಮಾನಿ ಯಪ್ಪಟೇ ಕೃಣುಯಾತಪಿ ವಿದ್ಯಾರಂಭೆ ವಿವಾಹೇ ಚ ಪ್ರವೇಶೇ ದುರ್ಗಮೇತತ ಸಂಗ್ರಾಮೇ ಸರ್ವಕಾರ್ಯೇಷು ವಿಘ್ನಸ್ತಸ್ಯ ನ ಜಾಯತೆ ಶುಕ್ಲಾಂಬರಧರಂ ವಿಷ್ಣು ಶಶಿವರ್ಣಂ ಚತುರ್ಭುಜಂ ಪ್ರಸನ್ನವದನಂ ಧ್ಯಾಯೇ ಸರ್ವವಿಘ್ನೋಪಶಾಂತಯೇ. 4 ಸಲ ಈ ಮಂತ್ರವನ್ನು ಗಂ ಗಣಪತಯೇ ನಮಃ ಗಟ್ಟಿ ಮಂತ್ರ. ಗಂ ಗಣಪತಯೇ ನಮಃ, ಗಂ ಗಣಪತಯೇ ನಮಃ, ಗಂ ಗಣಪತಯೇ ನಮಃ, ಗಂ ಗಣಪತಯೇ ನಮಃ. ಜಯ ಗಣೇಶ ಜಯ ಗಣೇಶ ಜಯ ಗಣೇಶ ಪಾಹಿ ಮಾಂ. ಜಯ ಗಣೇಶ ಜಯ ಗಣೇಶ ಜಯ ಗಣೇಶ ರಕ್ಷ ಮಾಂ. ಜಯ ಗಣೇಶ ಜಯ ಗಣೇಶ ಜಯ ಗಣೇಶ ಪಾಹಿ ಮಾಂ. ಜಯ ಗಣೇಶ ಜಯ ಗಣೇಶ ಜಯ ಗಣೇಶ ರಕ್ಷ ಮಾಂ. ಮುದಾಕ್ಕದಾಕ್ಕ ಮೋದಕ ಸದಾ ಅನಾಯಕೈಕನಾಯಕ ವಿನಾಶಿತೆ ಭದೈತ್ಯಕ ನತಾಶುಭಾಶುನಾಶಕ ನಮಾಮಿ तं ವಿನಾಯಕಂ. ಜಯ ಗಣೇಶ ಜಯ ಗಣೇಶ ಜಯ ಗಣೇಶ ಪಾಹಿ ಮಾಂ. ಜಯ ಗಣೇಶ ಜಯ ಗಣೇಶ ಜಯ ಗಣೇಶ ರಕ್ಷ ಮಾಂ. ಜಯ ಗಣೇಶ ಸಮಸ್ತ ಲೋಕ ಶಂಕರ ನಿರಸ್ತೇತ್ಯ ಕುಂಜರಂ ದರೇತರೋಧರಂ ಶ್ರೀ ಭಗವತಿ ಭಗವತ್ಯಾಃ ಪೂರ್ಣ ಅನುಗ್ರಹ ಪ್ರಾಪ್ತ್ಯರ್ಥಂ ಅದ್ಯ ದಿನೇ ಕುಂಕುಮಾರ್ಚನ ಸೇವಾಕ್ಯಂ ಕರ್ಮ ಕರಿಷ್ಯೆ ಕಾರಯಿಷ್ಯೆ. ಇಂಚನೆ ಎಲ್ಲ ಬರಬಾರದು, ಎಲ್ಲರನ್ನ ಬರಬಾರದು. ಈಗ ಶುದ್ಧೋ ಗಂಗಾ ಸರಿಸಮೋತ್ತಮ
स्नानं गृहाणदेवेशि भद्रकाळि नमोस्तुते दुर्गायै नमः वस्त्रं गृहाणदेवेशि धीमाङ्गसदृशं नव विश्वेश्वरि महामाये नारायणि नमोस्तुते गोदावरि नमस्तुभ्यं सर्वाभीष्टप्रदायिनि सर्वलक्षणसम्भूते दुर्गादेवी नमोस्तुते तक्षकानन्दकालकोट नागयज्ञोपवीति सौवर्णं यज्ञसूत्रं ते ददामि हरिवासिनी नानारत्नविचित्राढ्या वलयान् सुमनोहरान् अलङ्कारान् गृहाणत्वं ममाभीष्टप्रदातव सर्वमङ्गलमाङ्गल्ये शिवे सर्वार्थसाधिके शरण्ये त्र्यम्बके गौरी नारायणी नमोस्तुते ಸಮಸ್ತ ಭಕ್ತಾಭಿಮಾನಿಗಳ ನೋಡ್ಲಿಕ್ಕೆ ಈ ಒಂಜಿ ವೈದ್ಯರುಪರದ ಹೃದಯಕಾಡಿಗೆ ನಿಬ್ಬರ ಅಪ್ಪ ಸತಿತ್ವದ ಅಪ್ಪನ ಸನ್ನಿಧಾನವು ಬೈದನು ಈ ವೈದ್ಯರುಪರದ ಭವ್ಯ ಹೃದಯಕಾಡಿಗೆ ಮೆರವಣಿಗೆ ಶ್ರೀ ಭಗವತಮ್ಮನವರ ಪಾದಾರವಿಂದಕ್ಕೆ ಗೋವಿಂದಾನಿ ಗೋವಿಂದ. ಶ್ರೀ ಭಗವತಮ್ಮನವರ ಪಾದಾರವಿಂದಕ್ಕೆ ಗೋವಿಂದಾನಿ ಗೋವಿಂದ. ಶ್ರೀ ಭಗವತಮ್ಮನವರ ಪಾದಾರವಿಂದಕ್ಕೆ ಗೋವಿಂದಾನಿ ಗೋವಿಂದ. ಶ್ರೀ ಮಹಾಗಣಪತಿ ದೇವರ ಪಾದಾರವಿಂದಕ್ಕೆ ಗೋವಿಂದಾನಿ ಗೋವಿಂದ. ಅಪ್ಪನಾರು ಶ್ರೀ ದುರ್ಗಾಪರಮೇಶ್ವರಮ್ಮನವರ ಪಾದಾರವಿಂದಕ್ಕೆ ಗೋವಿಂದಾನಿ ಗೋವಿಂದ. ಶ್ರೀ ಭಗವತಮ್ಮನವರ ಪಾದಾರವಿಂದಕ್ಕೆ ಗೋವಿಂದಾನಿ ಗೋವಿಂದ. सर्वमङ्गलमाङ्गल्ये शिवे सर्वार्थसाधिके शरण्ये त्र्यम्बके गौरी नारायणी नमोस्तुते यत्रैव मनोमदीयम् अप्पे ಎನ್ನ ಪೂಜೆ ಮನ್ಪುನಂಚಿತ್ತನ ಪುತ್ತುಡು ಕಣ್ಣು ಮುಚ್ಚೊಂದು ಧ್ಯಾನ ಮನ್ಪುನಂಚಿತ್ತನ ಸಮಯಡು ಎನ್ನ ಮನಸ್ಸು ಒಡೆಯೊಡೆಗೋ ಬೋಂದೊಡ್ಡಪ್ಪೆ ಅಪಗ ಏ ಬತ್ತುಗ ಮನಸ್ಸನು ಕಣ್ಣ ಮುಚ್ಚುನಗ ನಿನ್ನ ಚಿತ್ರಣನೇ ಎನ್ನ ಮನಸ್ಸಿಗೆ ಕುಂಡು ಬಲ್ಪಾದುದು ಯತ್ರೈವ ಮನೋಮದೀಯಂ ತತ್ರೈವ ತವ ಸ್ವರೂಪಂ. ಓಂ ಶಾಂತಿ ಶಾಂತಿ ಶಾಂತಿ. ಇದೆ ಕುಂಕುಮ ಸಂಗ್ರಹ ಮಾಡ್ತಾರೆ, ಆಮೇಲೆ ಬರ್ತೀರಿ. ಇದು ಗುರುದ ಮನೆ ಗುರುರಿ.
ವಂದನೆ ವಿಧೀಯತೆ ಮಾತರಂ ನಮಸ್ತಸ್ಯೈ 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 ನಮೋ ನಮಃ ಯಾ ದೇವಿ ಸರ್ವಭೂತೇಷು ಬುದ್ಧಿರೂಪೇಣ ಸಂಸ್ಥಿತಾ ನಮಸ್ತಸ್ಯೈ ನಮಸ್ತಸ್ಯೈ ನಮೋ ನಮಃ. ಇತ್ತೆ ತುಯ್ಯರು ಒಂಜಿ ಸಾಮೂಹಿಕ ಕುಂಕುಮಾರ್ಚನೆ ಎಂಚ ಒಪ್ಪುಂಡು ಪನ್ಪಿನ ಒಂಜಿ ಮಾತ ಚಿತ್ರಣೊಂಡ್ಲನಿಗಿಲ್ ತುಯ್ಯರು ಎಂಕ್ ಪನ್ಪಿನಾಡ ಯಾನು ಸುರುತ ಸರ್ತಿ ಈ ಒಂಜಿ ಸಾಮೂಹಿಕ ಕುಂಕುಮಾರ್ಚನೆನ ಯಾನು ಪೋದು ಭಾಗವಹಿಸೈನಿ. ಒಂದೆರಡು ದುಂಬು ದೇವಸ್ಥಾನಗಳಿಗೆ ಪೂರ ಪೋಯಡ ನಮ್ಮ ಅಲ್ಪ ಕುಂಕುಮಾರ್ಚನೆದ ಒಂಜಿ ರಿಸಿಪ್ಟ್ ಮಲ್ತದ್ದು ಪ್ರಸಾದ ಗೆತ್ತೊಂದು ಬರೋಂದಿತ್ತೆ. ಆಂಡ ಈ ನಮೂನಿ ಒಂಜಿ 3 ಸಾವಿರ 4 ಸಾವಿರ ಜನ ಕುಲ್ಲುದು ಸಾಮೂಹಿಕವಾದ ಕುಂಕುಮಾರ್ಚನೆ ಬಿಡು ಭಾಗವಹಿಸೈನ ಸುರುತ ಸರ್ತಿ ಅಂದು ಪನ್ನೆಡ ತಪ್ಪ ಒಂದು ಭಾರಿ ಶೋಕ ಆತಂಡು. ಈ ಒಂಜಿ ಸಾಮೂಹಿಕ ಕುಂಕುಮಾರ್ಚನೆನ ನಡಪಾದು ಕೊರ್ನಂಚಿತ್ತಿನಾರು ಬೇತೆ ಏರ್ಲತ್ತು ಸುಬ್ರಹ್ಮಣ್ಯ ಕಾರಂತ್ ಆರು ಕೇವಲ ಮಂತ್ರ ಅತ್ತು ಐತೊಟ್ಟು ಭಜನೆ ಅವು ಭಜನೆ ಎಂಚೆತ್ತನು ಪನ್ನಡ ನಮ್ಮ ಆರ್ಕೆಸ್ಟ್ರಾಗ ಮಾತ ಪೋಯಡ ಅಲ್ಪ ಒಂದು ಸಿಂಗಿಂಗ್ ಉಪ್ಪುಣತೆ ಆ ಒಂಜಿ ಸಂಗೀತ ಕ್ಷೇತ್ರಡು ಎಂಚ ಒಂಜಿ 10-15 ಪದೋಕುಲೇನು ಒಟ್ಟು ಜೋಡಣೆ ಮಲ್ತದೆ ಮೆಡ್ಲಿ ಅಂದು ಪನ್ಪನಮ್ಮ ಮೆಡ್ಲಿದ ಲೆಕ್ಕ ಸಿಂಗ್ ಮಲ್ಪೇರು ಅಂಚೆನೆ ಮೇರ್ಲ ಕುಂಕುಮಾರ್ಚನೆ ಎಂಚ ಶುರುವಾಂಡು ಪನ್ನಡ ಸುರುಕಾರು ಪನ್ಪೇರು ನಮ್ಮನು ನಮ್ಮ ದತ್ತ ಕೈತ ಮಿತ್ತು ಬಲತ ಕೈಂದಿ ಉಡಾಯಿಡ್ಬೇಕಾವೇನು ನಮ್ಮ ಬಲತ ಕಾರ್ದ ಮಿತ್ತದು ಇದು ನಮಕ್ ದಾದ ಕುಂಕುಮ ಕೊರ್ದುಪ್ಪೇರ ಒಂಜಿ ಪಾಲೆದ ಮಿತ್ತಡು ಒಂಜಿ ಕುಂಕುಮ ಕೊರ್ದುಪ್ಪೇರು ಆ ಕುಂಕುಮದ ಮಿತ್ತು ನಮ್ಮ ಕೈನದು ಇದ್ದು ನಮ್ಮ ಒಂಜಿ ಸಂಕಲ್ಪ ಮಲ್ಪೇರು ಪುಂಡು ಸಂಕಲ್ಪ ಒಂಜೊಂಜಿ ಸಂಕಲ್ಪ ಮಲ್ತೊಂಬರೆಗೆ ಸುರುಕು ನಮಕ್ ಬೋಡಾದ ಪ್ರಾರ್ಥನೆ ಮಲ್ಪೊಡುಪ್ಪುಂಡು ಸಂಕಲ್ಪ ಮಲ್ತ ನೋಡುಪ್ಪುಂಡು ಆಡ್ಬಕ್ಕ ದೇವಸ್ಥಾನಗೂ ಬೋಡಾದ ಸಂಕಲ್ಪ ಮಲ್ಪಾಯರು ಆಡ್ಬಕ್ಕ ದೇವಸ್ಥಾನದ ಒಂಜಿ ಬ್ರಹ್ಮಕಲಶೋತ್ಸವದ ನಿಮಿತ್ತ ಬೆಂತಿನಂಚಿತ್ತಿನ ರಾತ್ರೆ ಪಗೆಲಂದು ಬೆಂತಿನಂಚಿತ್ತಿನ ಕರಸೇವಕರನ್ನ ಪಂಡದ ಸಂಕಲ್ಪ ಮಲ್ತೊಂಡಿರುತ್ತೆ ನಂಚ ಮಸ್ತು ಬಗೆ ನಮ್ಮ ಜೋಕುಲ್ಲೇನು ಎನ್ನದು ಸಂಕಲ್ಪ ಮಲ್ಪೆರಗಿತ್ತು ಆಡ್ಬಕ್ಕ ನಮ್ಮ ಅಪ್ಪ ಅಮ್ಮಗ ನಮ್ಮ ದಾದಂಡಲ ತಪ್ಪು ಮಲ್ತಿತ್ತಡ ಕ್ಷಮಿಸಾಲೆ ಪಂಪಿನ ಒಂಜಿ ಸಂಕಲ್ಪಲ ಮಲ್ಪೆರೆತ್ತನು ಅಂಚ ಆ ಒಂಜಿ ನಮಕ್ ಎಂಚ ಇತ್ತನ್ ಪನ್ನಡ ಸಾಮೂಹಿಕ ಕುಂಕುಮಾರ್ಚನೆ ನಮಕ್ ಬೇತೆ ಕಡೆಗೆ ಗಮನ ಪೋರೆಗೆ ಸಾಧ್ಯ ಇಜ್ಜಿ ನಮ್ಮ ಪೂರ ಗಮನಲ ಆ ಒಂಜಿ ಕುಂಕುಮದ ಮಿತ್ತೆ ಎತ್ತುಂಡು ಆತು ನಮ್ಮನು ಆರು ಏನ ನಿರತ ಮಲ್ತಿತ್ತೇರ ಆ ಒಂಜಿ ಕುಂಕುಮಾರ್ಚನೆಡು ಮಸ್ತ್ ಖುಷಿ ಆಂಡ್ ಏನಡೆ ಏತು ಸಾಧ್ಯ ಉಂಡ ಆತಿ ಆನು ವಿಡಿಯೋ ಚಿತ್ರೀಕರಣವನ್ನು ಪಾಡ್ದೆ ಆಡ್ಬೇಕು ಬೊಕೊಂಜಿ ಖುಷಿತ ವಿಚಾರದ ಅಂದು ಪನ್ನಡ ಈ ಕುಂಕುಮಾರ್ಚನೆ ಆ ಒಂದು ಪುನಂಚಿತ್ತಿನ ಪೊರ್ಲಗಳಿಗೆಡು ಬಪ್ಪನಾಡ್ದ ಒಂಜಿ ಯಾನ್ ಮಾಡಿ ಬಂದಿತ್ತೆ ಹೊರೆಕಾಣಿಕೆದ ವಿಡಿಯೋಡು ಬಪ್ಪನಾಡ್ದ ಹೊರೆಕಾಣಿಕೆ ಬೈದಜ್ಜಿ ಬಂಡದು ಆ ಬಪ್ಪನಾಡ್ದ ಹೊರೆಕಾಣಿಕೆಲ್ಲ ಆ ಪೊರ್ತುಗೆ ಬತ್ತಂಡು ಅವಕ್ಕೆ ಆರು ಪಂಡೇರು ಸುಬ್ರಹ್ಮಣ್ಯ ಕಾರಂತೇರು ಪಂಡೇರು ಒಂದು ನಮಕ್ ಬಪ್ಪನಾಡ್ದ ಅಪ್ಪೆ ದುರ್ಗಾ ಪರಮೇಶ್ವರಿ ದೇವಿನ ಒಂಜಿ ಹಾರೈಕೆ ಅಂದು ಪಂಡೇರು ಹಿಂಗೆ ಮಸ್ತ್ ಖುಷಿ ಆಂಡ್ ಮೈಬರ ರೋಮಾಂಚನ ಹೊಂದಿತ್ತು ಆತು ಖುಷಿ ಆತನು ಒವೇ ಒಂಜಿ ಭಕ್ತಿರ್ಲ ಅಗನ ಗಮನನು ಆ ಒಂಜಿ ಜಾಗಿರ್ದು ಪಿದೈದ ಮರ್ಗಿಲಿಗೆ ಕೊನೋದಿತ್ತಜೇರು ಆತು ಶೋಕ ಆತಂಡು ಆಡ್ಬಕ್ಕ ಈ ಒಂಜಿ ಕುಂಕುಮಾರ್ಚನೆ ಬಯ್ಯ 4 ಗಂಟೆಗೆ ಶುರು ಆತನು ಬಯ್ಯ 4 ಗಂಟೆ ಶುರು ಆದು 7 ಗಂಟೆ ಮುಟ್ಟ ಇತ್ತಂಡು ಯಾನೊಂಜಿ ಅರ್ಧ ಗಂಟೆದ ಕಾರ್ಯಕ್ರಮನದ ಅದನ್ನ ಎನ್ನದಿತ್ತೆ ಆಂಡ ಒಂದು 2.5 ಗಂಟೆದ ಪೂಜಾ ಕಾರ್ಯಕ್ರಮ ಅಂಚನ ನಿಕುಲು ಎನ್ನಲು ಎಂಕುಲು ವಾಲೋಕ ಪೋದಿತ್ತ ಪಂಡದು ಆಡ್ಬಕ್ಕ ಪೂರ ಕಾರ್ಯಕ್ರಮ ಆಯ್ಬಕ್ಕ ಎಂಕಲ್ ಪ್ರಸಾದ ಕೊರಿಯರು ಗಂಧ ಪ್ರಸಾದ ಆಡ್ಬಕ್ಕ ಕಾಜಿ ರವಕೆದ ಒಂಜಿ ಪೀಸ್ ಆಡ್ಬಕ್ಕ ಪ್ರಸಾದ ತುಲೆ ಒಂಜಿ ದೇವರನ ಒಂಜಿ ದ್ಯೋತಕವಾದ ಎಂಕಲು ಒಂಜಿ ನೂಲುಲ ಕೊರೆಯರು ಈ ನೂಲುನು ಮುತ್ತೈಸಿನಗಲು ಕರಿಮಣಿಗೆ ಕಟ್ಟೊಂಬೇರು ಬೊಕ್ಕ ಬೇತೆಗುಲ್ ಪೂರ ಕೈಕು ಪೂರ ಕಟ್ಟೊಂಬೇರು ಮಸ್ತ್ ಖುಷಿ ಆಂಡ್ ಎಂಕ್ ಏತ್ ಸಾಧ್ಯ ಆಂಡ್ ನಾತು ವೀಡಿಯೋ ಚಿತ್ರೀಕರಣ ನಾನು ಪಾಡ್ದೆ ನಾನು ಯಾನಿಗಲೆ ಬಂದಿತ್ತೆ ಲೈಟಿಂಗ್ ಈ ದೀಪಾಲಂಕಾರದ ಒಟ್ಟಿಗೂ ನಮ್ಮ ಭಗವತಿ ಕ್ಷೇತ್ರ ಎಂಚ ತೋಜುಂಡು ಪನ್ಪಿನೇ ನಾನು ತೋಜದು ಕೊರ್ಪೆನ್ ಬಂದಿತ್ತೆ ಇತ್ತೆ ನಾನು ನಮ್ಮ ಈ ಒಂಜಿ ವಿದ್ಯುತ್ ದೀಪಾಲಂಕಾರಡು ನಮ್ಮ ಭಗವತಿ ಕ್ಷೇತ್ರ ಎಂಚ ಕಂಗೊಳಿ ಸೌಂಡ್ ಪನ್ಪಿನೇ ನಾನು ತೋಜ ಬಲೆ ಎಸಿತು ತೂವಲಿ ಮುಲ್ಪ ಉಗ್ರಾಣದ ಒಂಜಿ ಚಪ್ಪರ ಪಾಡ್ದೇರು ಐತಾ ಎದುರ್ದ ಮರ್ಗಿಲ್ಡು ನಮ್ಮ ಧಾರ್ಮಿಕ ಕಾರ್ಯಕ್ರಮ ನಡತೊಂದುಂಡು ಬ್ರಹ್ಮಕಲಶೋತ್ಸವದ ಒಂಜಿ ಪೊರ್ಲುದ ವೇದಿಕೆ ಮಸ್ತ್ ಜನ ಗಣ್ಯ ಅತಿಥಿಲ್ನಾಗಲು ಉಪಸ್ಥಿತಿ ಆಗ್ತಾರೆ ತುಲೆ ಇನಿ ಸಾಮೂಹಿಕ ಕುಂಕುಮಾರ್ಚನೆ ಇತ್ತೀನಿ ಆಜಿ ತಾರೀಕು ದಾಣಿ ಒಂಜಿ ಆಶೀರ್ವಚನ ಕೊರೊಂದುಲ್ಲೇರು ಸ್ವಾಮಿಲು ನಮ್ಮ ಶ್ರೀ ಮೋಹನ್ ದಾಸ ಪರಮಹಂಸ ಸ್ವಾಮೀಜಿಲ ಆಶೀರ್ವಚನ ಒಂದುಂಡು ಆಯರ್ದು ಬೊಕ್ಕ ನಾಟಕ ನಡಪೆರಗುಂಡು ಬಿತ್ತಲ್ದ ಉಳ್ಳಾಲ್ದಿ ಅಪ್ಪೆ ಭಗವತಿ ಪನ್ಪಿನಂಚಿತ್ತಿನ ಒಂಜಿ ಪೊರ್ಲುದ ನಾಟಕಲ ನಡಪೆರಗುಂಡು ಐತ ನಡುಟಿಸಿ ಆನೊಂದು ವಿಡಿಯೋ ಮಲ್ತೊಂದುಲ್ಲೆ ತೂವಲಿ ಲೈಟಿಂಗ್ ಎಂಚ ಆತನಂದು ದೇವಸ್ಥಾನದ ತುಲೆ ಮೊಗಲ್ಪುರ ಉಲ್ಲೇರು ಆಗಲೇ ಪುರ ವಿಡಿಯೋ ಬರ್ಪಾರಿ ಇರು ಯೂಟ್ಯೂಬ್ ಮಲೆ ಜತೆ ಆಯ್ತು ತೂಲೆ ಇರು ಬರ್ಪಾರವೆ ಇರ್ನ ಪುದರೇನೆ ಬಲ್ಲೆ ಎನ್ನ ಇಂದ್ರಾಮಿನ ಮಾಮನ ಮಗಲೇ ಇರು ಅರ್ನ ಪಪ್ಪ ಇರಿಗೆ ಮಾಂಬೂರುಡತೆ
ಅರ್ನ ಆರೆಂಕ್ ದೊಡಮ್ಮ ಬುರುಡು ಅಂದ ಅಂಚ ತುಲೆ ಮೊಗಲೆ ಪೂರ ಬರೋಡ್ಗೆ ವಿಡಿಯೋ ಬರ್ಪೇರು ಮಗಲು ಪೂರ ಹಾಯ್ ಪನ್ಲೆ ಪೂರಾಗೆಲ್ಲ ಹಾಯ್ ಪನ್ಲೆ ಅವೇ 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 ಇದು ತೂಕ ಹೆಂಗೆ ಲೈಟಿಂಗ್ ತೋಜವೆ ನಮ್ಮ ದೇವಸ್ಥಾನದ ಪೊರ್ಲುದ ಲೈಟಿಂಗ್ ತುಲೆ ಒಂದು ಎಂಟ್ರೆನ್ಸ್ ರಸ್ತೆ ಇರ್ದು ನಮ್ಮ ಬ್ರಿಡ್ಜ್ ಇರ್ದು ಬಸ್ಸಿನ ಲೈಟಿಂಗ್ ಉಂಡು ಅಣ್ಣ ಭಾರಿ ಶೋಕ್ ಉಂಡು ತುಲೆ ಅಲ್ಪ ಎಂಟ್ರೆನ್ಸ್ ಒಂಜಿ ಮಲ್ತದೇರು ಸುಸ್ವಾಗತ ಪನ್ಪಿನ ಒಂಜಿ ಸ್ವಾಗತ ಗೋಪುರ ಭಾರಿ ಪೊರ್ಲಾತಂಡು ತೋಜವೆ ಪತಾಕೆ ಪುರ ಲೈನಡು ಮಲ್ದಿರು ಒಂದು ನಮಕ್ ತೂವೆರೆಗ್ ಮಸ್ತ್ ಖುಷಿ ಆಪುಂಡು ಆಂಡ ಒಂದೇ ಪಿರಾವುಡು ಮಸ್ತ್ ಸ್ವಯಂ ಸೇವಕರ ಆದುಪಡು ಕರ ಸೇವಕರನ್ನ ಮಸ್ತ್ ಶ್ರಮ ಉಂಡು ನೆತ್ತ ಪಿರಾವುಡು ಒಂದೇ ಪಿರಾವುಡಾಗಲು ರಾತ್ರಿ ಪಗೆಲೆಂದು ಬೆಂತೇರು ಇನ್ನಿತ ಕುಂಕುಮಾರ್ಚನೆ ಎಂಗೆ ಖುಷಿ ಆತಿನ ವಿಚಾರದ ಅದಂದು ಪನ್ನಡ ಅಕೇರಿಡು ಕುಂಕುಮಾರ್ಚನೆದ ಒಂಜಿ ಪೂಜಾ ವಿಧಿ ಮುಗಿಯುನಂಚಿತಿನ ಅಕೇರಿಡು ಈ ದೇವಸ್ಥಾನಗೂ ಬೆನ್ನಿನಂಚಿತಿನ ರಾತ್ರಿ ಪಗೆಲೆಂದು ಬೆನ್ನಿನಂಚಿತಿನ ಕರ ಸೇವಕರಿಗೆ ಬೋಡದ ಸಂಕಲ್ಪ ಮಲ್ಪಲೆ ಅಕಲಿಗೆ ಬೋಡದ ಪ್ರಾರ್ಥನೆ ಮಲ್ಪಲೆ ಎಂದು ಪಂಡೇರೆ ಎಂಕಲೆ ಮಸ್ತ್ ಖುಷಿ ಆಂಡ್ ತೋಲಿ ನಾನು ಅಲ್ಪ ತೋಜೊಂದುಂಡು ನಮ್ಮ ದೇವಸ್ಥಾನದ ಮಹಾದ್ವಾರ ಅಲ್ಪ ತೋಜೊಂದುಂಡು ಅಲ್ಪರ್ದಿಡಿಗೆ ಏತ್ ಗ್ಯಾಪ್ ಉಂಡು ತುಲೆ ಆ ಗ್ಯಾಪ್ ಮಲ್ದಿನ ಒಂಜಿ ಲೈಟಿಂಗ್ ತುಲೆ ಜನ ಸಾಗರ ಬರೊಂದೇ ಇಲ್ಲೇರು ಇತ್ತು ಇನ್ನಿತ ದಿನನೇ ಈತ ಜನ ಉಲ್ಲೇರು ಪಂಡ ಒಂದು ಮೂಜಿನೆತ್ತ ದಿನ ಬ್ರಹ್ಮಕಲಶೋತ್ಸವದ ನನ್ನ ಎಡಮ ತಾರೀಕು ದಾನಿ ಗಂಗಾರತಿ ಬ್ರಹ್ಮಕಲಶೋತ್ಸವದ ದಿನ ರಾತ್ರಿಗೆ ಗಂಗಾರತಿ ಉಂಡು ಚಕ್ರವರ್ತಿ ಸೂಲಿಬೆಲೆ ಮೇರ ನೇತೃತ್ವಡು ಗಂಗಾರತಿ ನಡೆಪೆರಗುಡು ಆ ಗಂಗಾರತಿಗೂ ಲಕ್ಷಾಂತರ ಜನ ಹರಿದು ಬರ್ಪಿನ ಒಂಜಿ ಸಾಧ್ಯತೆ ಎಲ್ಲ ಉಂಡು ನಾವೇನು ತೂವೆರೆಗೆ ಮಸ್ತ್ ಕಾತರುಡುಲೆ ನಿಕ್ಕುಲ್ಲ ಬಲೆ ತುಲೆ ಮುಲ್ಪ ದೇವಸ್ಥಾನದ ಕೆರೆ ತುಲೆ ದೇವಸ್ಥಾನದ ಕೆರೆಟ್ ಬಾರಿ ಶೋಕದ ಒಂಜಿ ಕಾರಂಜಿಲ ಮಲ್ದೇರು ಮೊರೊಂಜಿ ವೀಡಿಯೋ ತೋದಿತ್ತು ಐಟ್ ಏನ ವೀಡಿಯೋಡು ಇತ್ತನ್ ಪನ್ನಡ ನೆಟ್ ಅರಳದಿನ ತಾವರೆ ಎತ್ತಡು ಆ ಅರಳಿದಿನ ತಾವರೆಯನ್ನು ತೋಜದು ಪಂಡಿತ್ಯರಾಗಲು ಬರ್ಪಿನಂಚಿತೇನೆ ಭಕ್ತಾಭಿಮಾನಿಲೇನು ಮಾತೆರೆಲ್ಲ ಸ್ವಾಗತ ಮಲ್ತೊಂದುಂಡು ಈ ತಾವರೆ ಪನ್ಪಿನವು ಒಂದು ಕಾಣದ ಪೊರ್ತುಗವು ತಾವರೆ ಅರಳ್ದುಪ್ಪುಡು ಕಾರಂಜಿ ಬಾರಿ ಶೋಕುಂಡು ಈ ಬ್ರಹ್ಮಕಲಶೋತ್ಸವದ ದೀಪಾಲಂಕಾರುಡು ಎಂಕ್ ಮಸ್ತ್ ಖುಷಿ ಆತಿನ ಜಾಗ ಬಂಡ ಉಂದೆ ತುಲೆ ಏತು ಪೊರ್ಲ ಆತನ ಬಂಡದು ಭಾರಿ ಶೋಕದೊಂಜಿ ಡೆಕೋರೇಷನ್ ಮಾತೆರ್ಲ ಬತ್ತದು ಮುಲ್ಪ ಒಂತದ್ದು ಫೋಟೋ ಪೂರ ಗೆತ್ತದು ಪೋನುಲ್ಲೇರು ಮಾತೆರೆಗ್ಲ ಇಷ್ಟ ಆತಿನ ಒಂದು ಜಾಗ ತುಲೆ ನಮ್ಮ ದೇವಸ್ಥಾನದ ಗೋಪುರ ಆ ಒಂಜಿ ದೀಪಾಲಂಕಾರುಡು ಎಂಚ ಜಗಮಗ ಪಂದು ಮಿಂಚೊಂದುಂಡು ತುಲೆ ಸುರುಕ್ಯಾನ್ ದೇವಸ್ಥಾನದ ಪಿದಯೇ ತೋಜವೆ ತುಲೆ ಅಲ್ಪ ದೇವಸ್ಥಾನದ ಸ್ವಾಗತ ಗೋಪುರದ ಬರಿಟ್ ಸಂಪಿಗೆದ ಮರ ಉಂಡು ನೆಟ್ಟೊಂಜಿ ಓಂದ ಒಂಜಿ ಚಿತ್ರ ಮಲ್ತದ ಐಕ್ ಒಂಜಿ ಲೈಟ್ ಕೊಡ್ತಿರ್ದುಲೆ ಅವು ಭಾರಿ ಶೋಕ ಆತಂಡು ಸುಮಾರು ಜನ ಬತ್ತು ಮುಲ್ಪಲ ಫೋಟೋಸ್ ಪೂರ ಗೆತ್ತೊಂದಿತ್ತೇರು ಅವು ನಮ್ಮ ಲೈಟಿಂಗ್ ಪೂರ ಎಂಚ ಆತನಂದು ಪನ್ನಡ ಅಲ್ಪ ಏನ ಮಲ್ದಿರ್ ಪನ್ನಡ ಒಂಜೊಂಜಿ ಡಿಸೈನ್ ಮಲ್ದಿರು ಜನಕ್ಲೆ ಏನ ಮಲ್ತಂದ್ರು ಅಲ್ಪ ಪೋದು ಫೋಟೋಸ್ ಪೂರ ಗೆತ್ತದು ಖುಷಿನ ಪಾಡೊಂದುಲ್ಲೇರು ಅವು ಎಂಕಲೆಗ್ ತುವೇರೆಗೆ ಖುಷಿ ಆವೊಂದುಂಡು ಇದು ಸುರುಕು ನಮ್ಮ ದೇವಸ್ಥಾನದ ಸುತ್ತ ಮರ್ಗಿಲ್ಡು ಪಿದೈದ ಮರ್ಗಿಲ್ಡು ಎಂಚ ಉಂಟು ತುಕ ಬಲೆ ತುಲೆ ವಿಶಾಲವಾಗಿ ನಂಚಿತಿನ ಜಾಗ ಮುಲ್ಪ ಒಂಜಿ ರಡ್ಡು ಸಾರ ಜನ ಕುಲ್ಲುದೊಂಜಿ ಎಡ್ಡೆದ ಪ್ರೋಗ್ರಾಮ್ ಮನ್ಪೊಲಿ ಕಾರ್ಯಕ್ರಮ ಮನ್ಪೊಲಿ ತುಲೆ ಅಲ್ಪ ಏತು ಶೋಕ್ ರಾತ್ರಿಗೆ ಅವು ಲೈಟ್ ಬೂರ್ನಾಗ ಈ ಕಾರ್ನಿಶ್ ಮಲ್ದಿ ನಂಚಿತಿನ ಗೋಡೆಡ್ ಕಾರ್ನಿಶ್ದ ಬೇಲೆ ಮಲ್ದಿರ್ತುಲಿ ಅವು ಎಂಚ ಮಿಂಚೊಂದುಂಡು ತುಲಿ ದೇವಸ್ಥಾನದ ಎದುರ್ದ ಮರ್ಗಿಲ್ದ ಒಂಜಿ ಗೋಪುರ ಅಂತೂ ಯಾರು ಒಂದು ದೇವಸ್ಥಾನದ ಪಿರಾವುದ ಮರ್ಗಿಲ್ದ ಗೋಪುರ ತುಲಿ ಭಾರಿ ಶೋಕ ಆತಂಡು ಒಂದು ಆಣಿಪುರ ಬನ್ನಗ ಬೇಲೆ ಆವೊಂದಿತ್ತಡು ನೆತ್ತಪುರ ಬೇಲೆ ಮಲ್ತೊಂದಿತ್ತರು ಕಾರ್ನೇಶ್ವರಪುರ ಇನ್ನು ಕಂಪ್ಲೀಟ್ ಆದ ಐತೊಟ್ಟಿಗೂ ದೀಪಾಲಂಕಾರ ಆತಂಡು ಅದು ಶೋಕ್ ತೋಜೊಂದುಂಡು ಆಡ್ಬೇಕ ಸುತ್ತಲ ಎನ್ನ ಉಂದೇರು ದುಂಬುದ ವೀಡಿಯೋ ತೋಯಣಿಗೆ ಗೊತ್ತುಪ್ಪು ಆರು ಪಂತೇರು ನಮ್ಮ ಈ ಒಂದು ದೇವಸ್ಥಾನದ ಕಾರ್ಯದರ್ಶಿಲು ನಮ್ಮ ದೇವಸ್ಥಾನ ಸುತ್ತಲ ಬೇತೆ ಬೇತೆ ದೇವರನ್ನ ಪೂರ ಒಂಜಿ ಕೆತ್ತನೆಯನ್ನು ಮಲ್ತದೇರು ಪಂಡದು ಅವು ಎಂಚಾಪುಂಡು ಪನ್ನಡಗ ಈಶ್ವರ ದೇವರನ್ನ ಕೆತ್ತನೆ ಉಂಡು ಗಣಪತಿ ದೇವರನ್ನ ಕೆತ್ತನೆ ಉಂಡು ನಮಕ್ ದೇವಸ್ಥಾನ ದುಲೆ ಪೋನಾಗ ಆ ಒಂಜಿ ಮಂದಿರಗು ಪೋಂದುಲ್ಲನದಾದನ ಪನ್ಪಿನ ಒಂಜಿ ನಮಕೊಂಜಿ ಭಾವನೆ ಬರ್ಪಿಲಕ್ಕ ಈ ದೇವಸ್ಥಾನನು ಅಗಲು ಏನ ಮಲ್ದೇರು ಉಂಡು ಮಲ್ದೇರು ತುಲೆ ಮುಲ್ಪ ಬೇತೆ ಬೇತೆ ದೇವರನ್ನ ಹಂಚಿತಿನ ಒಂಜಿ ದೇವರನ್ನ ಮೂರ್ತಿಲೇನ ಒಂಜಿ ಕೆತ್ತನೆಲ್ಲ ಮಲ್ದೇರು
ಸೀತ ತೂವಲಿ ನಮ್ಮ ದೇವಸ್ಥಾನದ ಆದಿ ಸ್ಥಳ ಏತು ಪೊರ್ಲುಡು ಮಿನ್ಕೊಂದುಂಡು ತುಲೆ ಅವು ಲೈಟಿಂಗ್ ಪೂರ ಐಕ್ ಮರೊಕ್ಕ ಬೂರ್ನಾಗ ಭಾರಿ ಪೊರ್ಲು ತೋಜೊಂದುಂಡು ತುಲೆ ಎರೆ ಪೂರ ಬರ್ರೆಗೆ ಆ ಒಂದು ಇಜ್ಜಿ ನಿಕ್ಕುಲು ಅಲ್ಪರ್ದೆ ಕುದೊಂದು ಎನ್ನ ವೀಡಿಯೋ ಅಂತದ್ದು ದೇವರಡ ಒಂಜಿ ಆಶೀರ್ವಾದವನ್ನು ಪಡೆಯೋನ್ಲೆ ಅಂಚೆನೆ ಆಪೆಲ್ದ ಮರ್ಗಿಲ್ಡ್ ಸಹಸ್ರಾರು ಭಕ್ತಾಭಿಮಾನಿಗಳು ಪೂರ ಒಟ್ಟಾತಿರ್ತಲೆ ಹಾಗೆಲ್ಲ ಇಬ್ಬರು ಪ್ರಸಾದ ವಿತರಣೆ ಒಂದುಂಡು ಅಂಚೆನೆ ಅನ್ನ ಪ್ರಸಾದ ಬ್ರಹ್ಮಕಲಶೋತ್ಸವದ ಪೂರ ದಿನಲ ಅನ್ನಪ್ರಸಾದ ನೆರವೇರಿಕೆ ಯಾವೊಂದುಂಡು ಮಧ್ಯಾಹ್ನ ಆವಡು ಅಂಚೆನೆ ಬಯ್ಯದ ದಿನ ಅವಡು ಕೆಲವೇರು ಶುಕ್ರವಾರದಲ್ಲಿ ಫಲಾರ ಉಪ್ಪುಡು ಹಾಗೆಲ್ಲ ಫಲಾರದ ವ್ಯವಸ್ಥೆ ಎಲ್ಲ ಉಂಟು ಅಂಚೆನೆ ಅನ್ನಪ್ರಸಾದದ ವ್ಯವಸ್ಥೆ ಎಲ್ಲ ಅಲ್ಪ ನಡತೊಂದುಂಡು ಅನ್ನ ಛತ್ರಡು ಇತ್ತೆ ದೇವಸ್ಥಾನದ ಉಲಾಯಿಡ್ ಬತ್ತ ದೇವಸ್ಥಾನದ ಉಲಾಯ್ದ ಮರ್ಗಿಲ್ಡ್ ವಾಹನಮನಿದ ಒಂಜಿ ಪುಷ್ಪಾಲಂಕಾರ ದುಪ್ಪಡು ವಿದ್ಯುತ್ ದೀಪಾಲಂಕಾರ ದುಪ್ಪಡು ಮಲ್ದೇರ್ ಪನ್ಪಿನೇನೆ ಅಂತೋಜವೆ ತುಲೆ ಒಂದು ಹೊಸಾತ್ ನಿರ್ಮಾಣ ಆಯ್ನಂಚಿತ್ತಿನ ಸೇವಾ ಕೌಂಟರ್ ನಮ್ಮ ದೇವಸ್ಥಾನದ ಹೊಸಾತ್ ನಿರ್ಮಾಣ ಆಯ್ನಂಚಿತ್ತಿನ ಸೇವಾ ಕೌಂಟರ್ ಅಂಚೆನೆ ಲೈಟಿಂಗ್ ತುಲೆ ಮಾತ ಭಕ್ತಾಭಿಮಾನಿ ಇಲ್ಲ ದೇವರನ ಒಂದು ದರ್ಶನ ಪಡೆಯೋರಿಗೆ ಸರತಿ ಸಾಲಿಡು ಬಾರಿ ಶಿಸ್ತುಡು ಪೋಂದುಲ್ಲೇರು ಮಾತ ವ್ಯವಸ್ಥೆ ಎಲ್ಲ ಅಚ್ಚುಕಟ್ಟಾದ ಮಲ್ದೇರು ಐಕು ರಡ್ಡು ಪಾತರನೇ ಇಜ್ಜಿ ಒವೇ ಒಂಜಿ ಥರದ ಕುಂದು ಕೊರತೆ ಅವಡು ತೋಜುದು ಬರೋಂದಿಜ್ಜಿ ನಮಕ್ ಮಾತಲ್ಲ ಅಚ್ಚುಕಟ್ಟಾದ ವ್ಯವಸ್ಥಿತವಾದ ಮಲ್ತದೇರು ತುಲೆ ಪುಷ್ಪಾಲಂಕಾರ ತುಲೆ ಐಟೆ ಓಂ ಓಂ ರಡ್ಡು ನಮನಿದ ಓಂ ಮಲ್ದೇರು ಐತ ನಡುಟು ತ್ರಿಶೂಲದ ಒಂಜಿ ಚಿತ್ರನು ಅವು ಪೂಟು ನಮಕ್ ರಂಗೋಲಿಡ್ ಮಲ್ಪನಗನೆ ಒಂಚೂರು ಬಂಗ ಹಾಪೋಡು ಆಂಡ ಪೂಟು ಪುಷ್ಪಡು ಅಗಲೊಂಜಿ ಆತ ಪೊರ್ಲುದ ಓಂ ಆದುಪಡು ಸ್ವಸ್ತಿಕ್ ಆಡುವಕ್ಕ ನಮ್ಮ ತ್ರಿಶೂಲದ ಒಂಜಿ ಚಿತ್ರನು ಮಲ್ತದೇರು ತುಲೆ ಅಂಚೆನೆ ನಮ್ಮ ಗರ್ಭಗುಡಿ ತುಲೆ ಭಾರಿ ಶೋಕ ಆತಡು ಮುಲ್ಪಲ ತೂಲೆನಿಗಲು ಒಂಜಿ ತ್ರಿಶೂಲ ಪೂರ್ತಿ ಸಂಪೂರ್ಣ ತ್ರಿಶೂಲ ದಾಯಬಕ್ಕ ದೇವಿನ ಒಂಜಿ ಕಣ್ಣದ ಒಂಜಿ ಚಿತ್ರಣ ಮೂಕುದ ಬೊಟ್ಟ ದುಪ್ಪಡು ಮೂಗುತಿಯಿಂದ ಬನ್ಪನಮ್ಮ ಐತ ಒಂಜಿ ಚಿತ್ರಣ ಉಂಟು ಪೂಟ್ ಭಾರಿ ಶೋಕುಡು ಮಲ್ತದೇರು ಅವು ಲೈಟ್ ಮಾತ ಬೂರ್ನಾಗ ನಮ್ಮ ಗರ್ಭಗುಡಿ ಭಾರಿ ಪೊರ್ಲು ಮಿಂಚೊಂದುಂಡು ಅಂಚೆನೆ ನಮ್ಮ ಮುಲ್ಪ ಬರಲಿನಿಗಲು ದಂಡರಾಜನ ಗುಡಿ ದಂಡರಾಜನ ಗುಡಿಲ ಮಾತೆರ್ಲ ಬತ್ತದು ಮುಲ್ಪ ತಪ್ಪು ಪುರ ನಟದು ಪೋಪೇರು ಏನಾಡಲ್ಲ ನಮ್ಮಡ ತತ್ತು ಮೋಸುಡ್ದು ಅದು ಅಣಲ್ಲ ತಪ್ಪಾದಿತ್ತನ ಎಂಕಲ ಏನು ಮಾಪು ಮಲ್ಪಲೆ ಪನ್ಪಿನ ಒಂಜಿ ಮನವಿನ ಮುಲ್ಪ ದೀದು ಪೋಪೇರು ಮಾತಿರ್ಲ ಭಾರಿ ಶೋಕ ಆತಂಡು ದೇವಸ್ಥಾನದ ಸಂಪೂರ್ಣ ಚಿತ್ರಣ ನಿಗಲೆ ಕೊರೊಂದುಲ್ಲೆ ನಿಗಲು ದೇಶದ ವಾಮೂಲ ಹಿಡಿತಾರಡಲ್ಲ ಈ ಒಂಜಿ ವಿಡಿಯೋನ ತೂಲೆ ಅಪ್ಪೆ ಭಗವತಿ ನಿಗಲೆಗೆ ಎಡ್ಡೆ ಮಲ್ಪಡು ಪಂಡದ ಯಾನು ಆ ದೇವರಡ ಕೇನೊಂದುಲ್ಲೆ ಅಂಚೆನೆ ತೂವಲಿ ಮುಲ್ಪ ಒಂಜಿ ಆರ್ಟ್ ವರ್ಕ್ ಮಲ್ದಿನ ಐಕ್ ಲೈಟ್ ಬೂರ್ದು ಎಂಚ ತೋಜೊಂದುಂಡು ಮೊರಣೆ ನಾನು ಪಗೆಲ್ಗೆ ಮಲ್ದಿನಿ ಈ ಒಂಜಿ ವಿಡಿಯೋ ಚಿತ್ರೀಕರಣ ಇನ್ನಿತುಲೆ ಲೈಟ್ ಬೂರ್ನಾಗ ಆ ಒಂಜಿ ಆರ್ಟ್ ವರ್ಕ್ ಎಂಚ ತೋಜೊಂದುಂಡು ತುಲೆ ಹ್ಯಾಟ್ಸ್ ಆಫ್ ಈ ಒಂಜಿ ಚಿತ್ರಕಲೆಯನ್ನು ಮಲ್ದಿನಗಲಿಗೆ ಭಾರಿ ಶೋಕ ಆತಂಡು ಎಷ್ಟು ಯಾರು ಒಂದಾದಿತ್ತಂಡು ನಮ್ಮ ಭಗವತಿ ಕ್ಷೇತ್ರದ ರಾತ್ರದ ಒಂಜಿ ಜಲಕ್ ರಾತ್ರದ ಪೊರ್ತುಗು ನಮ್ಮ ಭಗವತಿ ಕ್ಷೇತ್ರ ಎಂಚ ತೋಜುಂಡು ವಿದ್ಯುತ್ ದೀಪಾಲಂಕಾರ ಅದು ಪಡು ಅವೇನು ಪೂರ ಒಳಗೊಂಡುದು ಎಂಚ ವಿದ್ಯುತ್ ದೀಪಾಲಂಕಾರದ ಒಟ್ಟುಗು ನಮ್ಮ ಭಗವತಿ ಕ್ಷೇತ್ರ ಎಂಚ ಮಿನ್ಕೊಂದುಂಡು ಪನ್ಪಿನ ಒಂಜಿ ಕಿನ್ನೆ ವಿಡಿಯೋ ಅಂಚೆನೆ ಸಾಮೂಹಿಕ ಕುಂಕುಮಾರ್ಚನದ ಕೆಲವೊಂಜಿ ವಿಡಿಯೋ ತುಣುಕುಲೆ ಅನ್ ಪಾರ್ದೆ ನಿಗಲಿಗೆ ಇಷ್ಟ ಆತನಂದು ಏನೊಂದುಲೆ ಇತ್ತೆ ನಾಟಕ ಸುರಾರಿಗೊಂಡು ಬಿತ್ತಿಲ್ದ ಉಳ್ಳಾಲ್ದಿ ಅಪ್ಪೆ ಭಗವತಿ ಪನ್ಪಿನ ಬಾರಿ ಪೊರ್ಲುದ ಒಂಜಿ ನಾಟಕಲ ಇತ್ತೆ ಒಂತೆ ಕೆಲವೇ ಪೊರ್ತುಡು ಶುರುವಾರಿಗೊಂಡು ಎಂಕಲಿತ ನಾಟಕ ತೋರುವಪ್ಪ ಅಂಚೆನೆ ಮನಸ್ಲ ಮಲ್ದ ಅನ್ನ ಪ್ರಸಾದ ಸ್ವೀಕಾರ ಮಲ್ಪೆರಗೊಂಡು ಈ ಒಂಜಿ ವಿಡಿಯೋ ನಿಕಲಿಗೆ ಇಷ್ಟ ಆತನಂದೇನೊಂದು ನಾನು ಒಂಜಾತ್ ಎಡೆಡ್ಡೆ ವಿಡಿಯೋಸ್ ಒಟ್ಟಿಗೆ ಯಾರು ನಿಕ್ಲಂದು ತುಂಬ ಬರ್ಪೆ ಅದು ಮುಟ್ಟ ಎನ್ನ ಚಾನಲ್ ಅಂತ ಒಂದು ಪ್ಲೇ ದಿಸ್ ಇಸ್ ಪ್ರಿಯಾಂಕಾ ಸಂತೋಷ್ ಸೈನಿಂಗ್ ಆಫ್ ಮಾತಾಡಿಗ್ಲಾ ಬಾಯ್ ಬಾಯ್.